ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಸೊಲ್ಮೆಲು ಶಾಸ್ತಾವ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಚೆನ್ನ ನಮ್ಮ ಟಿವಿದ ಇನ್ನೇ ಮುತಾಲಿಕೆಡು ಮುರಿದು ಬರೋದು ಪುಂಚಿದಿನ ವಿಕಾಸ್ ಕಾಲೇಜ್ ಬಲೆ ತೆಲಪಲೆ ಕುಸಾಲದ ಪಂಥದ ಎಸಲ್ ಐನೆತ್ತ ಈ ಸಂಚಿಗೆ ನಿಕಲನ್ ಮಾತಿರಲ್ಲ ಮೊಕ್ಕಿಡಿದುಕೊಂಡಂದರೆ ಬಂದಲೆ ಈ ಒಂದು ಲೇಸಿಗೆ ಬಲದಿಂದ ಜೋದಿನಕಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಐತ ಒಟ್ಟುಗು ಒತ್ತು ಸಹಕಾರ ಕೊಡ್ತೀರಿ VS ವೆಂಚರ್ಸ್, ಅರುಣ ಮಸಾಲಾ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್, ಮರ್ಗಿಲ್ದ ಸಹಕಾರ ಉಂಟು ಡಬಲ್ ಸ್ಟಾರ್ ರೈಸ್ ಅಂಚನೆ ಟೆಕ್ನಿಕಾ ಸ್ಟೆಬಿಲೈಸರ್ಸ್ ಐತ ಒಟ್ಟುಗು ನಮ್ಮ ರೋಟರಿ ಕ್ಲಬ್ ಮೂಡಬಿದ್ರೆ ಅಂಚನೆ ಬೇತೆ ಬೇತೆ ಜನತಾ ಸಹಕಾರ ಆ ಮಹತ ಸಹಕಾರ ನೆನವರಿಕೆ ಮಲ್ತೊಂದು ಈ ಪೊರ್ತುಡು ತೀರ್ಪುಗಾರನ ಪಿಟೋಡು ಮುರ್ತಾತಿ ಚಿತ್ತನ ಡಾಕ್ಟರ್ ಶಿವಶರಣ ಶೆಟ್ಟಿನ ಎದುಕೊಂದು ಬಂದಲೆ ಭಾಸ್ಕರ್ ಸೆಮಿತ ಬೇರೆ ಪುದರ್ದ ಈ ಕುಸಾಲ್ದ ಕಲಾವಿದರ್ನ ಅಭಿನದ ಕಲಕ್ ಇತ್ತೆ ಬರ್ರೆ ಉಲ್ಲೇರು ಕರಾವಳಿ ಕಲಾವಿದರು ಉಡುಪಿ ವಿಚಾರದಾದ ಪಂಡ ಒಂಜಿ ಸಿನಿಮಾದ ನಿರ್ದೇಶನ ಮಲ್ಪುಚಿತ್ತಿನ ಪೊಡ್ದು ಸಿನಿಮಾಗು ಬೋಡ್ಬೋಡ ಪಿಂಚಿತ್ತಿನ ಜಾಗಲೇನೆ ಅಜತ್ತದ ಅಡೆಗು ಪೋಪೇರು ಅಂಚ ಚಿತ್ರೀಕರಣ ಪೋಪಿಂಚಿತ್ತಿನ ಪೊರ್ತುಡು ಅಲ್ಪ ನಿರ್ದೇಶಕರು ವಾರೀತಿಡು ಸುಳ್ಳು ಪನ್ಪಿನೆನ್ನು ಕುಸಲ್ದ ಒರುಟು ಮಡೆದು ಕೊರ್ರಲ್ಲರು ನಿತಿನ್ ಮೇರ್ನ ಮುತಾಲಿಕೆದ ಕರಾವಳಿ ಕಲಾವಿದರು ಉಡುಪಿ ಎದುಕೊನ್ಗ ತಾಟಿದ ಸೊರಟು. ಪ್ಲೀಸ್ ಬಾಬಾ, ಪ್ಲೀಸ್ ಪ್ಲೀಸ್ ನಮ್ಮ ಇಲ್ಲನ್ನು ಶೂಟಿಂಗ್ ಬಾಡಿಗೆ ಕೊರ್ಕ ಬಾಬಾ, ಪ್ಲೀಸ್ ಬಾಬಾ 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 ಪ್ಲೀಸ್ ಬಾಬಾ ಬಾಬಾ ಆಪುಜಿ ಬಂಡ ಆಪುಜಿ ಬಂಡ ಆಪುಜಿ ಎನ್ನ ಪುದರೇನು ಮರ್ಯಾದೀಸಿ ಎನ್ನ ಊರು ಏತ್ತು ಪ್ರೆಸ್ಟೇಜ್ ಉಂಟು ಆಪುಜಿ ಬೇ ಒಂದು ಇಲ್ಲು ಬಾಡಿಗೆ ಕೊರ್ಪಿನ ಬಂಡ ಕುಸಾಲ ಆಪುಜಿ ಬಾಬಾ ಬಾಬಾ ಪ್ಲೀಸ್ ಬಾಬಾ ಪ್ಲೀಸ್ ಇದೆ ಆಗಲೇ ನಾನು ಹೀರೋ ಮತ್ತದ ಪಿಕ್ಚರ್ಗೆ ತಂದಿಲ್ಲೇರು ನಮ್ಮ ಇಲ್ಲು ಶೂಟಿಂಗ್ ಕೊಂಡ ಇರೇಗ್ಲ ಕಾಸು ಹೀರೋಗೆ ಎಂಕ್ಲ ಕಾಸು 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 ಇಸೆ ಕಾಸು ಕೊರ್ಪೆ ಅಪಂಡ ತೂಕತೆ ಅಪಂಡ ತೂಕತೆ ಬಾಬಾ ಅಲ್ಲ ಅದು ಬತ್ತೇರ ಅಂದು ಡೈರೆಕ್ಟ್ ಬತ್ತೇರ ಅಂದು ಸೂಪರ್ ಲೊಕೇಶನ್. ಉಂಬೆನ ಪಿಕ್ಚರ್ ಪನ್ನೆ ಹೀರೋ ಮಿತ್ತುಡ್ತೂನಗ ಶಾರುಖ್ ಖಾನ್, ಎದುಡ್ತೂನಗ ಸಲ್ಮಾನ್ ಖಾನ್, ಪಿರಾಡ್ತೂನಗ ಚೆಕ್ ಅಮೀರ್ ಖಾನ್. ಯಾನೈನ ಅಮ್ಮಿ ಎಲ್ಲಕ್ಕ ಚೂರ್ಲೆಜ್ಜ ಈತ ಕುದ್ದದ ಅಮ್ಮೆ ಅವು ಅವೇನ ಡ್ಯಾಡಿ ಹೆಂಗ್ ಗೊತ್ತಾ ಬುಜಿ? ಮತ್ಮೇನ ಸುರುಕುವಂತೆ ಸಮಯ ಅನ್ಲ ಊರುಡಿತ್ತುಜಿ ಪಾಪ ದಾಲ ಬಂಟಾರ ನಾಲಜ್ಜಿ ಸರ್ ನಮ್ಮ ಲೊಕೇಶನ್ ದ ಬಾಡಿಗೆ ಇಲ್ಲದ ಬ್ರ ಮೆರಡ ಬಾತಿರ ಸರ್ ಮೆರಡ ಬಾತಿರ ಪೂರ ಪೂರ ಇತ್ತೆ ಅರಡಕ್ಕೆ ನೋಡ ಸರ್ ಎಂಕ್ಲು ತುಳುಟು ಪಿಕ್ಚರ್ಗೆ ತಂದ್ರು ಸರ್. ಇವ್ರ ಮಗೆ ಹೀರೋ ಅಂಚ ಯಾನ್ ತುಳುಟು ಈ ತೆಲುಗುದ ಈಗ ಪಿಕ್ಚರ್ ನೋಡತ್ತೆ ತುಳುಟು ಮತ್ತೊಂದಿಲ್ಲ ಆಯ್ತಾ ಟೈಟಲ್ ಗೊತ್ತಂದ್ರೆ ಪಿ ಕಿಲೆಂಜ್ ಸರ್. ಪಿ ಬೋರ್ಡ ಕಾಲಿ ಕಿಲೆಂಜಿ ಯಾವ್ದೆ ಪಿ ಬೋರ್ಡ್ ಈ ಜನ ಕಿಲೆಂಜ್ ಸೈಪುಂಡ್ ಸರ್. ಎನ್ನ ಕಿಂಜ ಕಿಂಜ ಕಿಲೆಂಜ್ ನೋಡತ್ತೆ ಎನ್ನ ಕೆಮರೋಡು ಸರಿ ತೋಜಿ ಅಂಚ ಮಲ್ಲ ಮಲ್ಲ ಕಿಲೆಂಜಿ ಪೀ ತೊಂಡತೆ ಕರೆಕ್ಟ್ ತೋಜುಂಡು ಅಂಚ ಎಲ್ಲೆಂಜಿ ಪಿಕ್ಚರ್ ರಿಲೀಸ್ ಆಗ್ಬಿಡದೆ ಕಿಲೆಂಜಿ ಥಿಯೇಟರ್ ಫುಲ್ ಮಂಡೆ ಸಮಂಡೆಯ ನಿನ್ನೊಂಜಿ ಕಿಲೆಂಜಿ ದೂರ ಎಂಕುಲು ಥಿಯೇಟರ್ ಬರೋಡ ನಮ್ಮ ಬೆತ್ತಟ್ಟಿ ಗುಡ್ಡಡಿಜ್ಜ ಸರ್ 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 ಎಂಕಲ್ ಇರ್ನ ಇಲ್ಲನ್ ಬಾರಿಗೆ ತಂಬ ಸರ್ ಅಂಚ ಇರ್ನ ಹೋದ ಗಾರ್ಡನ್ ಸರ್ ಅವನ್ ಮಗತ್ತದು ಅಲ್ಪ ಫುಲ್ ಗಾರ್ಡನ್ ಮಲ್ಪ ಸರ್. ಸರ್ ಇಡಲಿ ಈ ಜಾಲಂಗ್ ಎತ್ತದು ಮಲ್ಲ ಸ್ವಿಮ್ಮಿಂಗ್ ಪೂಲ್ ಮಲ್ಪ ಆತ ಸರ್. ಇರ್ನ ಮಾಡಿಗೆತ್ತದು ಸ್ಕೈಲೈಟ್ ಮಲ್ಪ ಈ ಒಂಜಿ ಬೇಲೆ ಅಲ್ಪುಂಬೆ JCB ಕೊನತ್ತದು ಇದು ಇಲ್ಲನ್ ಮಗತ್ತು ಬಿಡು ಮಂಡೆ ಸಮಾಧಾನ ಬಾಬಾ ಬಾಬಾ ಕಾಸು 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 ಕೊರ್ಪೇರು ಕಾಸು ಕೊರ್ಪೇರು ಎಂಗ ಪ್ರೊಡ್ಯೂಸರ್ ಉಲ್ಲೇರು ಪ್ರೊಡ್ಯೂಸರ್ ಬರ್ಪೇರು ಬಾಬಾ ಪ್ರೊಡ್ಯೂಸರ್ ನಾಗಲ್ ಪುರ ಬನ್ನ ಈ ಕುರೆ ಡ್ರೆಸ್ ರಿಪೋರ್ಟ್ ಪೋಷದ ಬಲೆ ಯಾನಿಸೆ ಪೋಷದ ಬರ್ಪೆ ಉಲಾಯ್ಬೋದು ಮೀದು ಫ್ರೆಶ್ ಅದ ಬರ್ಪೆ ಎನ್ನ ಬರ್ಪಿನ ಸೀನ್ ತುಲ್ಲ ಒಂದು ನನ್ನ ಉಲಾಯ್ ಇರೆನ್ಲ ಕಡಬುಡು ಹೊಡ್ತಿ ಬೆಂದೂರು ವಾಕಿಲಿದ್ದ ಸರ್ ನಮ್ಮ ಪ್ರೊಡ್ಯೂಸರ್ ಹೊಡೆಯರು ತೋಚೇರು ಪಂಡ್ಲಕ್ಕೇನು ಒಟ್ಟಿಗೆ ಬರ್ತೇನೆ ಬಡಾ ಪುಣ್ ಬಂಡೆ ಚಾಬರೆ ಬೋಯರ ಒಲಲ್ ಬರ್ಪಿನ್
ಎಂಕಲಾಂಡಿ ಆಪಿಂದಾದ ಯಾನ ಕಾರಡ್ ಜತ್ತೇನಾ ಹಾ. ಎಂಕ್ ಬಡಾಪುನ ಪಂಡೇನಾ ಹಾ. ಯಾನ ಗೂಡಂಗಡಿ ಪೋಯೇನಾ ಹಾ. ಆಯೆ ಗೂಡಂಗಡಿ ಬೆಚ್ಚ ಕಾವಲಿ ಚಾಯಡದ ಇದಿತ್ತೇನಾ ಹಾ. ಯಾನ ಫೋಂಡ್ ಪಾತಿರ ನಮ್ಮಸರು ಐತ ಮಿತ್ತೆ ಕುದಿತೀನಿ ಎನ್ನ ಬೇಕ ಚುಯಿಂಕ ರಾಮದೇವ ಉರ್ಪುರ್ ಸೂಪರ್ ಸೀನ್ ಸರ್ ಸೂಪರ್ ಸರ್ ಇಸೆ ದಾದಾಂಡ್ ಆಪಿಂದಾದ ಬ್ರೆಡ್ ಕರೆಂಟ್ ತಿಂಡು ರಾಮ ವಾವ್ ಜವನಿ ಬಾರಿ ಲಾಯಿ ಕುಲ್ಲಿ ಯಬ್ಬಾ ದಾದಿ ನರಕ್ಕ ಐಸು ಮೇ ಇರೆ ಐಸ್ ಸುರುಟ್ ಬಂದು ದೀಪನ ಬೊಕ್ಕ ಬಂಡ್ರೆ ಅಪ್ಪಜೆ ಪಿರವುಗು ಬೋಡಿತಿನ ತಾಯಿ ಸೈಕಿಯನ್ ಎದುರುಡು ಬಾರ್ದಿಜಿ ರಾಮ ಸರ್ ಪಿರೋದ ಗುಡ್ಡೆಡು ಎಡ್ಡೆ ಲೊಕೇಶನ್ ಉಂಟು ಸರ್ ಆ ಪಿರವುದ ಗುಡ್ಡೆಡು ಎಡ್ಡೆ ಲೊಕೇಶನ್ ಉಂಟು ಸರ್ ಪಿರವಳು ಒಂಜಿ ಗುಡ್ಡೆ ಪೊಸುದುಂಡು ತೂಪಾನ ಮೂಲಿ ಎನ್ನ ಮಂಡಿ ಹೆಚ್ಚುಡು ಯಾನುಲ್ಲೆ ಒಂಚೂರು ನೀರಾಂಡ ಐತನೆ ಕೊರ್ಲೆ ಮಾರೆ ನೀರು ಸರ್ ಬೆಂದ್ರು ಉಂಟು ಸರ್ ಥ್ಯಾಂಕ್ ಯು ಓಯ್ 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 ಒಂದು ಬೇರೆ ಎಸಿ ಗ್ಯಾಂಡ ಒಂದು ಸರ್ ಅವು ಅಂಜೋವ ಪೊಂಜೋವ ಐಟ್ ರೆಡ್ ಆಪ್ಷನ್ ಉಂಟು ನಿಕ್ ಓವೋ ಐ ಊಹಿಸು ಮಾತನಾಡು ಸರ್ ಅವು ಜನ ಇಂಚ ಪೊಣ್ಲೆಗೆ ತೊಂದ್ರೆ ಅಜ್ಜಿ ಅಂಚ ಆಣಲೆಗ ಅವು ಪಾಂಡ್ರೆ ಆಪುಚ್ಚಿ ಒಂತ್ಲಿ ಬಿಡು ಒಂತ್ಲಿ ಬಿಡು ಮಾರ. ಜೀವ್ರ್ ಗೆಪ್ಪುಗ ಬಿಡು ಏ ಏರು ಮೇವು లేకడ బుట్ని ఎన్న ప్రశ్నిద్దాద ఎన్న పుదరెంచ మర్యాదీసి ఎన్న నుంచి ఇతముట ఏర్ల ఖాళీ మేటు దూతేరా ಪಾಪ పప్ప ಸೂಪರ್ ಸೀನ್ ಏರು ಮೇವು లేకడ బుట్ని అయ్యే ఉంచి ఉల్లాయి బత్తు ఉంచి అబతార బుట్నే ఉండు మారే అలా ఇంచ పెరికి సాబున్ పాడు బే ఆతేనా కూడా కైని ఇంచ ఉండు పసందు ఉన్నదా ఇంచ తిగలే పూజును బే ఆతేనా కూడా తులా కైని ఇంచ పసందు ఇంచ మోనే పూజును బే ఆతేనా కూడా కైని ఇంచ పసందు ఇచ్చు కొర్పినియా కూడా ఉందా కైని ఇంచ తిగలేర్దు తిర్తు పసం పోదు ಏ ಒಂದು ಆಯ್ನೆ ಕೈ ಮಾಡ್ಲಾಕೊಂಡು ಮಾರೆ ಪಾಪ ಇರಕ್ ಎಕ್ಕಡೆ ಬಿದೆ ಬರ್ರಿ ಅಜ್ಜಿ ಈದ್ ಬರ್ತಿ ಏನ ಮಾಡ್ತೀರಿ ಇದು ಸುರುಕು ಯಾನ್ಲ ನಿಗಲ್ನ ಪಿಕ್ಚರ್ದ ಹೀರೋಯಿನ್ ಸಾಬೂನ್ ಪಾಟ್ ನಂದಿ ಎಂದಿ ಸೂಪರ್ ಸರ್ ಸೂಪರ್ ಮಾತ ಹಾಟ್ ಸೀನ್ ನಮ್ಮೆ ನೆಕ್ಸ್ಟ್ ದ ಪಿಕ್ಚರ್ ಗೆ ಪುದಟ್ ಸರಿಯಾನ್ ಬೆಂದ್ರುಡು ಸುಂದರಿ ದ ಎಂಕು ಬಡಾಪುನ್ ಅಂಚ ಚಾಪರ್ ದರ್ಬೆ ಪಾಪ ದಾದೆ ಎಂದ ಅವಸರ ದಾದೆ ಓಮೆ ಒಂಜಿ ವೈರಸ್ ಕೊನಮ್ಮೆ ಪೋಮೆ ಯಾ ಕೊನ ಪೂಜೆ ಕೊನಲೇರೆ ಬೋಡ ಯಾನುಲೈ ಪೋಯ್ಡ ಉಂದುಲ ಒರಿ ಅಂದು ಮಾರೆ ಓಮೆ ಓಯ್ ವೈರಸ್ ಕೊರ್ಲೆ ಮಾರೆ ದಿಲೆ ಅವಸ್ಥೆ ಮರ್ನಿಗಲ್ಲ ಎಂಚಿನಮೆ ಮೂಲ ಆಟ ಒಂದುಂಡ ಮಾರೆ ಎನ್ನ ಮಂಡೆ ಜಿಂಕ್ ಯಾನು ಇದ ಮುಂಡ ಏರ್ಲ ಒಂಜಿ ಕಾಲಿ ಮೇಟು ಚಿನ್ನ ತೂತಿರಮೆ ಕಾಲಿ ಮೇಟು ಚಿನ್ನ ಏರ್ಲ ತೂತಿರ ಎನ್ನ ಮರ್ಯಾದಿದಾದ ಎನ್ನ ಪ್ರಶ್ನೆದಿದಾದ ಮಂಡೆ ಸಮದಾಂಚಿನವಲ್ಲ ಪಾಪ ಓ ಪಾಪ ಇರಕ್ಕೆ ಚಟ್ಟಿ ಸಮ ಕಟ್ಟರೆ ಪೂಜೆ ಇಂಚಿನ ಅವಸ್ಥೆ ನರಕ ಏ ಚಟ್ಟಿ ಗಟ್ಟಿ ಕಟ್ಟಿದಿತ್ತೆ ಮರ ಬೆಂಚೆ ತಾಲಿಂಬೆ ಏ ಕಂಡಿ ಗೋವಿಂದನ ಕಂಡಿ ಗೋಪಾಲನ ಕಂಡಿ ಎಂಚಿ ಸಾಮರೆ ಪಾಪ ಗಂಟೆ ಪದ್ರೋಡಾಂಡಿ ಮಂಡೆ ಸಮದಾಂಚಿನಲ್ಲ ಏರ್ಬೇವು ಸತ್ಯ ಬನ್ಪೆ ಎನ್ನ ಬ್ರೆಡ್ ಪೀಸ್ ಕರಂಚಿದ ಫ್ರೆಶ್ ಉಂಟು ಮಂಡೆ ಸಮದಾಂಚಿನ ಏರು ಮಾರೇವು ಪಾಪ ಸಾರಿ ಪಾಪ ಸಾರಿ ಅವೆಂಕಲ್ಲ ಪ್ರೊಡ್ಯೂಸರ್ ಲಿಂಗಂ ಪ್ರೊಡ್ಯೂಸರ್ ಲಿಂಗಂ ವಾ ఆయన లింగవో ಒಂದೇ ಗೊತ್ತಾ ಪೂಜಿ ಮಾರೆ ಸಾರಿ ಪಾಪ ಸಾರಿ ಕಾಸು ಕೊಡ್ಪೇರು ಪಾಪ ಕಾಸು ಪಾಪ ಇಸಾ ಚಟ್ಟಿ ಬಾಡ್ಲಿ ಡೈರೆಕ್ಟ್ ಮಾಡ್ಬೇಡ ಕೊಡ್ತಾನೆ ಈ ಆಸೋಡ್ ಬಿಡ್ತಿ ಚಟ್ಟಿ ಬಾಡ್ಲಿ ಡೈರೆಕ್ಟ್ ಬರ್ಬೇರ ಅಂದು ಏ ಲಿಂಗ ಪತ್ವಾನ ಪತ್ತುನಾ ಲಿಂಗ ನಿನ್ನ ಪುದರ್ ಪತ್ತುವನ ವೈರಸ್ ಯಾನ್ ಲವ್ವೇ ಪನ್ನಿ ಒಂದು
ನಮ್ಮ ರೂಮ್ ಪುರ ತೂದಾಂಡ ರೂಮ್ ಪೂರ ತೂದಾನ್ ಸರ್ ಅಂದಾರ ಡೈರೆಕ್ಟ್ ನೋಡಿರು ಡೈರೆಕ್ಟ್ ನೋಡಿ ಸರ್ ಅಂದಾರ ಇತ್ತ ಬರ್ಪೆ ಅಂತೀರಿ ರೂಮ್ ಪುರ ಫಿಕ್ಸ್ ಆಡದ್ರದ ಫಿಕ್ಸ್ ಸರ್ ಶೇ ಆರ್ ಬತ್ತಿಗಿನ ರಪ್ಪ ನಮ್ಮ ಸೀನ್ ಶುರು ಮಾಡ್ಬೇಕ ಅಲ್ಲ ಬತ್ತಿರತ್ತ ನಮಸ್ಕಾರ ನಮಸ್ಕಾರ ಎಂಗ್ ಗೊತ್ತಿತ್ತು ನಿಗಲ್ನ ಈ ಸ್ಕ್ರಿಪ್ಟ್ ದಾದಾಂಡ ತಗಲ್ ಬಜ್ಜಿ ಉಂಡು ಬಂದು ಹೆಂಗ್ ಗೊತ್ತಿತ್ತು ಯಾನೈಕ್ ಆಲ್ರೆಡಿ ರೆಡಿ ಅದೇ ಬೋದೆ ಶ್ಯೆ, ಚೈನಾದ ಮಾತಾಯಿಟಂ ಬ್ಯಾನನ್ ಒಂದೊಂದು ಊರಿದು ಸೈತು ಸೋನಿಯೇ ಹೀರಿಯೇ ಈರು ದಾನಿಯೇ ಡೈರೆಕ್ಟ್ರೆ ಪಾಪ ಒಂದು ದಾದ ಪಾಪ ಪಬ್ಲಿಕ್ ಮರ್ಯಾದೆಗೆ ಪೋಯಿಲ್ಲ ಅಲ್ಲಿ ಡೈರೆಕ್ಟ್ ಬರ್ಪಿನ ಪೊರ್ತಾಂಡ್ ಪಾಪ ಲುಂಗಿದು ತನ್ನೆ ಛೆ, ಎಂಚಿನ ಪುದರ್ ನಿನ್ನ ಪಪ್ಪನ ಪುದರ್ ಬಂಡ ಪುದರ್ ಎಂಚ ಮರ್ಯಾದೀಸೆ ಎಂಕಾರೆ ತೂವಡೆ ಓಲೇರು ಸರ್ ಇದೇ ಪೊರ್ತಿ ಸರ್ ನೆಕ್ಸ್ಟ್ ದುಃಖ ನಮ್ಮ ನೆಕ್ಸ್ಟ್ ದುಃಖ ಸರ್ ಇಂದ ಈ ಎನ್ನ ಪಿಕ್ಚರ್ದ ಹೀರೋ ಎಂಕಾರೆ ತೂವಡೆ ಸರ್ ಪೊರ್ತಿ ಸರ್ ಎಂಕ್ ತೂವಡೆ ಅಂತ ತೂಲೆ ಸರ್ ಏರಿಯಾ ಒಂದು ನಟ್ಟನೆ ಸರ್ ಅವನ ಪಪ್ಪ ಮರ್ಯಾದಿಸೆ ನೆಟ್ ಓಲ್ಡ್ ಮರ್ಯಾದಿ ಮರ್ಯಾದೆ ಸುರುತಿತ್ತು ಪಿಕ್ಚರ್ ಸೇರ್ ನಡ್ಬೇಕ ಪೂರ ಗೆತ್ತು ನೀನ್ ಪಾಪ ಇನ್ನು ಎಂಚಿನ ವೈರಸ್ ಸುತ್ತಿಲ್ಲ ಮಾರಿ ವೈರಸ್ ಸುತ್ತಿಲ್ಲ ಅಯ್ಯಪ್ಪ ಬರ್ಪೆ ಮರ್ಯಾದ ಪಾಪ ಚಡ್ಡಿ ಮಾಡು ಜರೆ ಇದ ಮುಟ್ಟೆ ಎತ್ತಿಜಿಗೆ ನಾನೇನಿಕ್ಬೇವು ಸರ್ ಬುಡ್ಲೆ ಸರ್ ನಮ್ಮ ಪಿಕ್ಚರ್ದ ವಾದ್ಯರ್ಗ ಓಲೇರು ಹಾ ಅನ್ನೊಂದು ಬಯ್ಯ ಬರ್ಪೆ ರಜಿಂಡಿ ಅನ್ನೊಂದು ಐನಿಂಚಿದವ ಶೇ ಅವು ಹೆಂಗ ಪಸದ ಅಭ್ಯಾಸ ಒಂದು ಸಾಧಾರಣ 7 ಇಂಚಿದ ಉಂಡೆ ಓ ದೇವ ಉಡು ಕಲರ್ ಕಪ್ಪುಲಾಯ್ಕ పొల్ది పొడిచాను లిఫ్ట్కి కలర్ పూర ఇట్టి పుణ్యదాల అన్నందు కప్పు కలర్ ఉద్ద అన్నందు అగేల బూడు దీపునక ఒత్తిరిలాయక అన్నందు యాన్ దీపే హలో దాదా పండరు ఓ కంపెనీయా కంపెనీ ఒప్పోలావు ಸ್ಯಾಮ್ಸಂಗ್ లావు మొబైల్ 7 మంచి ఇస్తున్నాను అన్నందు ఆవు ಒಂದು ಕಂಪನಿನ ಫೋನ್ ಮೊಬೈಲ್ ಬೋಡತ ಅಂಚೆ ಬಯ್ಯ ಬರ್ರಿ ಬಂಡೆ 1 ಇಂಚಿ ತೆಗಿದ್ದೀರಂತೆ ಡೈರೆಕ್ಟ್ರೆ ಸರ್ ಬರಲಿ ಇದೆಲ್ಲಿ ಇದು ಪಿಕ್ಚರ್ ದ ರೂಮ್ ಮತ್ತೆ ಸೆಟ್ ಅಂಡತಿ ಅವು ಸರಿ ಆಯ್ತು ಸರ್ ನೆಕ್ಸ್ಟ್ ಇದು ಲೊಕೇಶನ್ ಇಂಚಿನ ಸೀನ್ ಸರ್ ನೆಕ್ಸ್ಟ್ ಕತೆ ಬಂದು ತುಂಬು ಏನೊಂಚೂರು ಡಿಸ್ಕಸ್ ಉಂಟು ಸರ್ ದಾದಾ ಒಂದು ಪಿಕ್ಚರ್ ನಮ್ಮ ಬಜೆಟ್ ಕಮ್ಮಿ ಆತೆ ಅಂಚ ಮಾತಾಯ್ತಮ್ಲ ಚೈನಾದ ಪಂಡ ಬಾರಿ ಕಮ್ಮಿ ಆಪುಂಡು ಚೈನಾದ ಬರ್ಚಿ ಚೈನಾದ ಒಂದು ಎಡ್ಡೆ ಚಾನ್ಸ್ ಮಿಸ್ ಅಂಡ್ ಸರ್ ಸಾರಿ ನಮ್ಮ ಆಯ್ನಾತ್ ಇಂಡಿಯಾದ ಪಾಡ್ಗ ಓಕೆ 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 ಸರ್ ನೆಕ್ಸ್ಟ್ ಕಮ್ಮಿ ಡಾವಡ್ ಮಾತ್ರ ಸರ್ ಎಲ್ಲ ಪಿಕ್ಚರ್ ವಾಸ್ತು ಪ್ರಕಾರ ನಮ್ಮ ಬೆಡ್ರೂಮ್ ಉಂಡತೆ ಅವು ನೈಋತ್ಯದಿಂದ ಭಾರಿ ಅಡ್ಡೆ ಸರ್ ಬೆಡ್ರೂಮ್ ನೈಋತ್ಯ ಹೊಡಿಪಾಡು ಅತ್ತು ಉತ್ತರ ಹೊಡಿಪಾಡು ನಂಗ್ ಬೋಡು ಓಯ್ಕ್ ಆಕ್ಟ್ ಮಲ್ಪೇರಿ ಕಾರ್ ತಿರ್ತು ಬಾಡು ನಿಕ್ಕೆ ಟೇಸ್ಟ್ ಇಜ್ಜಿ ಸರ್ ಆ. ಬಕ್ಕೊಂದು ವಿಷಯ ಸರ್ ನಮ್ಮ ಟಾಯ್ಲೆಟ್ ಉಂಡತೆ ಪಿಕ್ಚರ್ ಉತ್ತರ ದಿಕ್ಕಡಿತ್ತಿನ ಭಾರಿ ಅಡ್ಡೆ ಸರ್ ಟಾಯ್ಲೆಟ್ ಒಳ್ಳೆ ಇಪ್ಪಾಡು ಐಟ್ ನೀರಿತ್ತನ ನಂಗೆ ಬೋರೆಗೆಡ್ಡೆ ಈ ಎಂಜಿ ಒಂದು ಬೇತದಲ್ಲ ಸರ್ ಸರ್ ನಮ್ಮ ಪಿಕ್ಚರ್ ಕಿಸ್ಸಿಂಗ್ ಸೀನ್ ಇಜ್ಜೆ ಇಜ್ಜಿ ಕಿಸ್ಸಿಂಗ್ ಸೀನ್ ಇಜ್ಜಿ ಸರ್ ಕಿಸ್ಸಿಂಗ್ ಸೀನ್ ಬೋರ್ಡ್ ಸರ್ ಪಿಕ್ಚರ್ ಲಕ್ಕದ ಬರ್ಪಿನೇ ಆಯ್ತು ಸರ್ ಎಸ್ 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 ಸರ್ ನಮ್ಮ ಕಿಸ್ಗೋರಿಗೆ ನಮ್ಮ ಹೀರೋಯಿನ್ ಕೇನು ಸರ್ ಈ ಐಕಿದೆ ಮಂಡೆ ಸ್ವಲ್ಪ ನಮ್ಮ ಡೂಪ್ಲಿಕೇಟ್ ಮಲ್ತು ಕೊರ್ಪಾಗ ಬಕಾಡೆಗೆ ಎಡಿಟ್ ಮಲ್ಪೇರಿ ಅಪ್ಪಂಡತ್ತ ವಾ ಸೂಪರ್ ಸರ್ ಆಹಾ. ಸರ್ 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 ನಮ್ಮ ಓ ಆಕ್ಟರ್ ಲೆಪ್ಪುನ್ ಸರ್ ಈರೇನಿರನ್ ದೇಲಿಪ್ಪುನು ಯಾನಿಜ್ಜನ ಕೊರ್ಪೆ ಸರ್ ಸೂಪರ್ ಸರ್ ಸೂಪರ್ ಸರ್ ಕಿಸ್ಸಿಂಗ್ ಸೀನ್ ಪಿಕ್ಚರ್ ಪೊಡ್ಚಿ ಸರ್ ಸಮಾಜ ಹಾಲಾಪುಂಡು ಕಿಸ್ಸಿಂಗ್ ಸೀನ್ ಪೊಡ್ಚಿ ಸರ್ ಬೋರ್ಡ್ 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 ಕಿಸ್ಸಿಂಗ್ ಸೀನ್ ಇತ್ತಿನ ಪಿಕ್ಚರ್ ಲಕ್ಕದ ಬರ್ಪುಡು ಸರ್ ಅವ್ ಸನ್ನಿವೇಶ ಇಂಚುಂಟು ಸರ್ ಮಲ್ಲ ಕಾಡು ಕಾಡ್ದ ಮದ್ದೆಡು ಹೀರೋ ಪಕ್ಕ ಹೀರೋಯಿನ್ ಪೋಂದುಪ್ಪೇರು ಆತು ಪೊರ್ತನ ಸಿಮಾ ಗಾಳಿ ಬೀಜುಂಡು ಹೀರೋಯಿನ್ಗೂ ಮೂಡು ಬರ್ಪುಡು ರಪಕ್ಕ ಹೀರೋಗೂ ಕಿಸ್ ಕೊಟ್ಪುಡು ಅಂಚ ಹೀರೋ ಕನಕಟ ದುಪ್ಪೆ ಸರ್ ಎಂಚ ಕನಕಟದ ಎಂಚಿನ ಕಾನ ಕಟ್ಟಿನಿ
ಮೂಲು ಕೊರ್ತಾ ಸರ್ ದಾದ ಸರ್ ಸರ್ ಕುಡನ್ ಸೀನ್ ಉಂಟು ಸರ್ ಅಂಚಿನ ಮಲ್ಲ ಕಾಡು ಆ ಕಾಡ್ದ ನಡುಟು ಮಲ್ಲ ಪ್ರಾಣಿ ಎದುರು ಬರದುಪ್ಪುಂಡು ಆತು ಬರ್ತಾನೆ ಹೀರೋ ದುಂಬು ದುಂಬು ದುಮ್ಮು ದುಮ್ಮು ಪೋಪಿ ಹೀರೋ ಪೋಡಿಜೆ ಕೂಡಲ್ಲ ಪ್ರಾಣಿದ್ದು ಬಿರಾ ಬಿರಾ ಬೋನು ಹೀರೋ ದುಮ್ಮು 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 ಪೋಪೆ ಹೀರೋ ಪೋಡಿಜೆ ಏ ಹೀರೋ ಬೋಡದ ಮಲ್ಲಿ ಸರ್ ಯಾನ್ ಪೋಡು ನಾ ಪ್ರಾಣಿಗೆ ಹತ್ತು ಸರ್ ಈ ಪ್ರಾಣಿಗೆ ಸರ್ ಆಯ ಪಿರೌಡುತ್ತಿನ ಡೇಂಜರ್ ఆయన ఎదురు గడపుడ్లే సార్ ఎదురు గడపుడ్లే వావ్ ఎంకోల్ ఆపుండు ಸೂಪರ್ ಸೀನ್ ಸರ್ ಸೂಪರ್ ಸೀನ್ సార్ ఎంకుందు రాపుజీ సార్ ఎంకుందు రాపుజీ ನಮ್ಮ ಒಲ್ಲ ಪಿಕ್ಚರ್ ಹೀರೋ ಅವಡಾಡ ಇಂಚಿನ ಪ್ರೊಡ್ಯೂಸರ್ ಮಾತ ಒಂದೇ ಅಡ್ಜಸ್ಟ್ ಅವಡ್ ಬೇ ಡೈರೆಕ್ಟ್ರೆ ಒಂದು ಈರು ಪಿಕ್ಚರ್ದ ಬಗ್ಗೆ ಐದಾಲ ಪಂತಿಚಾರ ಶ್ಯಾ ಈರು ಪನೋಡವು ಮತ್ತೆ ಸುರುಕು ಎನ್ನ ಗೊತ್ತುಂಡ ತೀರಿಗು ಕಾಸಂತೆ ಪಾಡ್ರಿ ಪನ್ನಿ ಓಕೆ ಸರ್ ಬಕ ಬಿಜ್ಜಿಡ ಯಾನ್ ಬೇತೆ ಹೀರೋ ನಾಡುವೆ ಓಕೆ ಸರ್ ಓಕೆನಾ ಓಕೆ ಪಂಡೆ ಅನಿಸೆ ಬತ್ತೆ ಹೌದು ಸರ್ ಬಂಬೆ ದಾ ಈ ಪಿಕ್ಚರ್ ಹೀರೋ ಆಡೋಂಡ 10 ಲಕ್ಷ ಕೊರೋಡ್ಗೆ ಇದನ್ನ 15 ಲಕ್ಷದ ಹೀರೋ ಬೇತಾಗ್ಲಿಲ್ಲ 10 ಲಕ್ಷನಾ ಆನಂದ್ ಇಜ್ಜಿ ಸರ್ ಕಾಸುಪುರ ಹೆಂಗ್ ಕೊರ್ರೆ ಅಪ್ಪಜಿ ಸರ್ ಕಾಸುಪುರ ಕೊರ್ರೆ ಅಪ್ಪಜಿ ದಾ ಈ ಐಕನೇ ಮಂಡೆ ವಿಚಾರ ನಿನ್ನ ಅಮ್ಮೆ ನಡಕೆ ನಾನು ಆರು ಕೊರ್ಪುಜೇರ್ ಸರ್ ಆರು ಕೊರ್ಪುಜೇರ್ ದಾ ಒಂಜಿ ಬೇಲೆ ಮಲ್ಪ ಅಮ್ಮೆ ನಡ ಪಂಡ್ಲ ಯಾನ್ ಸೂಸೈಡ್ ಮಲ್ಪೆ ಅದ ಟಪಕ್ಕ 10 ಲಕ್ಷ ಕೊರ್ಪೇರಿಯಾ ಅಂಚ ಬಂಡ ಕೊರ್ಪೇರಾ ಕೊರ್ಪೇರ್ ಲಿಪ್ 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 ಪಾಪಾ ಓ ಪಾಪಾ ಪಾಪಾ ಹೆಂಗ್ ಪಿಕ್ಚರ್ ಹೀರೋ ಆಡೋಣ 10 ಲಕ್ಷ ಕೊರೋಡ್ಗೆ ಹೆಂಗೆ 10 ಲಕ್ಷ ಕೊರೋಡು ಆಪುಜಿ ಬೇ ಆಪುಜಿ ಬಂಡ ಆಪುಜಿ ಪಾಪಾ ಹೆಂಗ್ 10 ಲಕ್ಷ ಕೊರೋಡೆ ಆಪುಜಿ ಬಂದ ಕೊರ್ಪಿನೇಜಿ ಪಾಪಾ ಇರ್ 10 ಲಕ್ಷ ಕೊರ್ತಾಡ ಯಾರು ಸುಸೈಡ್ ಮಾಡ್ತೊಮ್ಮೆ ಸುಸೈಡ್ ಮಲ್ತಮ್ಮನ ಪೋ ಸುಸೈಡ್ ಮಲ್ತನ್ ಪೋ ನಿಕ್ಕ ನಿನ್ನ ಅಪ್ಪೆ ತಿರುಬೋನ ಬೇಜಾರಾತನ ಬೇ ಅಂದು ಪಾಪಾ ಮಸ್ತ್ ಬೇಜಾರಾತನ ಈಸೆ ಸುಸೈಡ್ ಮಲ್ತೊಮ್ಮೆ ಬಂದಾಗ ಎಂಕೆ ಎತ್ತು ಬೇಜಾರ ಹೊಡ್ತಿವೆ ಮೊಬೈಲ್ಗೆ ಎತ್ತು ಕೊಡ್ತಿಡು ಸುಸೈಡ್ ಗಾಡಿಗೆ ಎತ್ತು ಕೊಡ್ತಿಡು ಸುಸೈಡ್ ಕಾಸು ಕೊಡ್ತಿಡು ಸುಸೈಡ್ ಮಗ ನಿಕ್ಕ ಪ್ರತಿಭೆ ಉಂಡಂದಾಂಡ ಈ ಓಲ್ಪೋದಿ ಎಂಚಲ ಬದುಕುವ ಉಂದ ಈ ನಿನ್ನ ಕಾರಡುಸುದು ನಿನ್ನ ಪಪ್ಪಮ್ಮನ ಯಾಪ ತಾಂಕುವನಬೆ ಆನಿ ಈ ನಿಜವಾಯಿನ ಹೀರೋ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಕರಾವಳಿ ಕಲಾವಿದರು ಉಡುಪಿದ ಕಲೆಗೊಂಜಿ ತಾಟಿನಿ ಕಲೆ ಸುರುಡು ಬರಡು ಬಂದಲೆ ತೀರ್ಪು ಎನ್ನುವೆ 5 ದುಂಬು ಪುದರ್ ಬನೊಲ್ಲೆ ನಿತಿನ್ 80 ಬಡಗಬೆಟ್ಟು ಹರೀಶ್ ಪುತ್ತೂರ್ ಸುಧೀರ್ ಬರ್ಕಲ ನೂತನ್ ಕುಮಾರ್ ಕೊಡಂಗೂರು ತೀರ್ಪು ಕೆನ್ನ ಚಿತ್ರನ ಪೊರ್ತು ಸುರುಕು ವಿಜಯಣ್ಣ. ಆ್ಯಕ್ಚುಲಿ ನಿಖಿಲ್ನ ಆ್ಯಕ್ಟ್ ಭಾರಿ ಲಾಯ್ಕತ್ತು ಒಂಚೂರು ನಾನ್ ವೆಜ್ ಅಣ್ಣ ಒಂಚೂರು ನೋಡು ಹೆಂಗೆ ಒಂಚೂರು ಇರಿಟೇಟ್ ಅಂಡ ಈಜಿನ ಪಂಚಸ್ ವೆರಿ ಗುಡ್ ಆ್ಯಕ್ಚುಲಿ ಸ್ಕ್ರಿಪ್ಟ್ಲ ಲಾಯ್ಕತ್ತುಂಡು ಕಾನ್ಸೆಪ್ಟ್ಲ ಲಾಯ್ಕತ್ತುಂಡು ಒಂಚೂರು ನಿಖಿಲು ಒಂಚೂರು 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 ಎಡ್ಡಾಗಿ ಹೆಂಗೆ ಆತ ನಂತರ ಒಂದು ಫ್ಯಾಮಿಲಿ ಶೋ ಐತೆ ಜನಕ್ಕೆ ತೂಪೇರು ಬಾಕಿ ದಿನ ನಿಖಿಲ ಜೋಕ್ಸ್ ಲೈಕ್ ಇತ್ತು ನಿಂಗೆ ಐ ಲೈಕ್ ದ ಕಾನ್ಸೆಪ್ಟ್ ಐ ಲೈಕ್ ಎವ್ರಿಥಿಂಗ್ ಒಂಚೂರು ಡರ್ಟಿ ಅಲ್ಲ ಒಂಚೂರು ಎನಿವೇ ಐ ಥಿಂಕ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಸ್ಕ್ರಿಪ್ಟ್ ವಾಸ್ ಗುಡ್ ಆ್ಯಕ್ಟಿಂಗ್ ವಾಸ್ ಗುಡ್ ಪಂಚಸ್ ವರ್ ಗುಡ್ ಅದೇ ಎವ್ರಿಥಿಂಗ್ ವಾಸ್ ಗುಡ್ ಓಕೆ ಥ್ಯಾಂಕ್ ಯು ಸೊಲ್ಬಲ್ ವಿಜಯಣ್ಣ ಇತ್ತ ಡಾಕ್ಟರ್ ಶಿವಶರಣ ವಿಜಯಣ್ಣ ಪಂಡಿಲೇಖನೆ ಎಂಟರ್ಟೈನಿಂಗ್ ಆದಿತ್ತಂದ್ರೆ ಇಟ್ ವಾಸ್ ಟೋಟಲ್ ಎಂಟರ್ಟೈನಿಂಗ್. ನಡು ಮಾತ್ರ ಒಂಚೂರು ಲೆಕ್ಕದ್ದು ಜಾಸ್ತಿ ಬಪ್ಪಾರ ಒಂಜಿ ರಡ್ಡು ಮುಜಿ ಅವು ದಾಯಗ ನಿಖುಲ ಅಂಚೆ ಮಂತಾರೆ ಗೊತ್ತು ದಾಯ ಪಂಡ ನಿಖುಲ ಸ್ಕ್ರಿಪ್ಟ್ ಎಡ್ಡೆ ಬಂದಿತ್ತಂಡು ನಿಖುಲ ಪರ್ಫಾರ್ಮೆನ್ಸ್ ಲೆಡ್ ಇತ್ತು ಒರಿಯರನ ಇಂಡಿವಿಜುವಲ್ ಪರ್ಫಾರ್ಮೆನ್ಸ್ ತುಂಡಲ್ಲ ಇಟ್ ವಾಸ್ ಗೋಯಿಂಗ್ ಗ್ರೇಟ್. ನಡುಟು ಒಂಜಿ ರಡ್ಡು ಮೂಜಿ ಒರಿದಿನ ಮಲ್ಲೆಜ್ಜಿ ಅವು ಪಾಸ್ ಆವಂದಿತ್ತು ಮತ್ತು ಒಂಜಿ ರಡ್ಡು ಮೂಜಿ ಒಂಚೂರು ಲೆಕ್ಕರ್ ಜಾಸ್ತಿ ಆಂಡ ಅವು ಅಗತ್ಯ ಎತ್ತುಜಿ
ಇಟ್ ಈಸ್ ಗಿವಿಂಗ್ ಎ ಬ್ಯಾಡ್ ಪ್ರೆಸಿಡೆಂಟ್. ಐಟ್ ತೆಲ್ಕಲ ಬರೋದು ಅವು ಬುಡುಂಡ ಇಟ್ ವಾಸ್ ಎ ಗುಡ್ ಒನ್. ಈವನ್ ಲಾಸ್ಟ್ ದ ಮೆಸೇಜ್ ಕೊರ್ನಲ್ಲ ಇಟ್ ವಾಸ್ ಶಾರ್ಟ್ ಆ್ಯಂಡ್ ಸ್ವೀಟ್. ಇಟ್ ವಾಸ್ ಎ ಗುಡ್ ಮೆಸೇಜ್ ವಿಚ್ ವಾಸ್ ಹಾರ್ಡ್ ಹಿಟ್ಟಿಂಗ್. ಟೋಟಲ್ ವಾಸ್ ಎನ್ ಎಂಟರ್ಟೈನರ್. ಇಟ್ ವಾಸ್ ಎ ಗುಡ್ ಎಂಟರ್ಟೈನರ್. ಕಂಟಿನ್ಯೂಸ್ ಆದಿತ್ತಂದ್ರೆ ಪಂಚಸ್ ಕಂಟಿನ್ಯೂಸ್ ಬರೋದಿತ್ತಂದ್ರೆ ಸ್ಕ್ರಿಪ್ಟ್ ಲೆಡ್ ಇತ್ತಂದ್ರೆ ಪರ್ಫಾರ್ಮೆನ್ಸ್ ಲೆಡ್ ಇತ್ತಂದ್ರೆ ಎವ್ರಿಥಿಂಗ್ ವಾಸ್ ಗುಡ್ ಎಕ್ಸೆಪ್ಟ್ ಫಾರ್ ಲಿಟಲ್ ಬಿಲೋ ದ ಬೆಲ್ಟ್ ಜೋಕ್ಸ್. ಆಲ್ ದಿ ಬೆಸ್ಟ್ ನಿತಿನ್ ಆ್ಯಂಡ್ ದ ಹೋಲ್ ಗ್ರೂಪ್. ಭಿನ್ನದಿಗಡ್ ಕುಲ್ದಿನ ಸತೀಶ್ ಅಣ್ಣೆ ಇತ್ತೆ ಮೊಕಲ ಚಾತುರ್ಪದ ಬಗ್ಗೆ ದಾದ ಅನ್ಪಿರ್ಕೇನ್ಗ ಲೇಕತ್ತನು ನಿಕ್ಲ ಮೇರೆ ನಮ್ಮ ಪ್ರೊಡ್ಯೂಸರ್ ಬರ್ತಿಬೇಕು ಒಂಚೂರು ಮೇರೆ ನಾನ್ ವೆಜ್ ಎಂಜಿನ ಅವು ಒಂಜಿ ಹೆಚ್ಚು ಆಯ್ನ ಲೆಕ್ಕ ತೋಜುನು ಎಂಕಲ ಬಾಕಿ ಪೂರ ಎಡ್ಡತ್ತನು ತೊಂದರೆ ಅಜ್ಜಿ ಓವರಾಲ್ ಲೇಕತ್ತನು ನಮ್ಮ ಖಾಲಿ ನೆಗೆಟಿವ್ ಪಂಡ್ರೆ ಬಲ್ಲಿ ಎಂಕ್ ಆ್ಯಕ್ಚುಲಿ ಭಾರಿ ಖುಷಿ ಆಂಡ್ ಫಸ್ಟ್ ಒಂಚೂರು ಒಂದು ಆಂಡ್ ಐಟ್ ಬೊಕ್ಕ ಪ್ರೊಡ್ಯೂಸರ್ ಬಂದ ಹೆಂಗೆ ಭಾರಿ ಖುಷಿ ಆಂಡ್ ಆ್ಯಕ್ಚುಲಿ ಬರ್ನಾಗ ಐಟ್ ಬೊಕ್ಕ ಒಂದು ಪಂಚ್ ತಿಕ್ಕಂಡು ಬೊಕ್ಕ ಮೇನ್ ಪಂಡ ರಡ್ಡು ನಂಗೆ ಲೆಸನ್ ತಿಕ್ಕಂಡು ಆಯ್ತು ಒಂಜಿ ಒಂಡಮ್ಮ ಚೈನಾದ ಮಾಲ್ ಯೂಸ್ ಮಾಡ್ತಾರೆ ಬಲ್ಲಿ ಒಂಜಕ್ಕೆ ಲೆಸನ್ ಕೊರಿಯರ್. ಸೆಕೆಂಡ್ ನಮ್ಮ ಪೇರೆಂಟ್ಸನ್ನು ತೂಡಮ್ಮ ಏಜ್ ಆಯ್ ಬೊಕ್ಕ ಹಾಕ್ಲಿ ಬೇಜಾರು ಕೊರ್ರೆ ಬಲ್ಲಿ ಹಾಕ್ಲಿಂದ ತೂಡು ಅವು ಹೆಂಗೆ ಭಾರಿ ಖುಷಿ ಆಂಡ್ ಹಿಂಗೆ ಸೊಲ್ಮೆಲು ಅಕ್ಕ ಬಲ್ಲಕನೆ ಇನಿ ನಮ್ಮ ದೇಶದ ಮಿತ್ತದ ದಂಡದ ತಂದು ಬೈದರಿ ಚೈನಾದ ಕುಲು ನಮ್ಮ ಕಲೆ ಎಂಚ ಉತ್ತರ ಕೊರಲಿ ಪಂಡ ಚೈನಾದ ಸೊತ್ತುಲೇನು ಗಲಸನ್ನು ಬರ್ಚಿ ಓಪರ್ನು ಬರ್ಚಿ ನಮ್ಮ ನೆಲಟ್ಟೆ ಬೋಡ್ತಿನ ತೆಡೆಟ್ಟೆ ಸೊತ್ತು ಲಾಬಂಡು ಆ ಸೊತ್ತುಲೇನು ನಮ್ಮ ಗಲಸಿಗ ಬುಲೆಪಾಗ ನಮ್ಮ ಭಾರತೀಯ ಸಂಸ್ಕೃತಿನ ಒರಿಪಾಗ ಖಂಡಿತವಾದ ಹೂವೇ ಚೈನಾತು ಹೂವೇ ದೇಶ ನಮ್ಮದಿತ್ತು ಬರ ಸಾಧ್ಯನೇ ಜಿ ವಿಜಯಣ್ಣ. ಎಂಕೊಂಜಿ ವಿಷಯ ಪಂಡುಂಡು ಯಾನ್ ಜೂನುಡು ಚೈನಾ ಬೋಪಿನ ಒಂಜಿ ಚೈನಾದ ಕಂಪನಿ ಒಟ್ಟಿಗೆ ಟೈಅಪ್ ಅಂಪರ ಪೋರಿತ್ತೆ ಒಂಜಿ ಮಾಡದ ವಿಷಯದ ಒಂಜಿ ಒಂಪರ ಆತನಿಗೆ ಹೆಂಗೆ ವಾಟ್ಸಪ್ ಒಂಜಿ ಆರ್ಮಿದ ಕುಲ್ಲು ಒಂಜಿ ಬೋರ್ಡ್ ಕಡಪ್ ಫೋಟೋಗ್ರಾಫ್ ಐತರು ಚೈನಾದ ಕಾಸು ಚೈನಾದ ಮೆಟೀರಿಯಲ್ ದೆಪ್ಪೊಚ್ಚಿಂದು ಒಂಜಿ ಅక్కడ ಒಂಜಿ ವಾಟ್ಸಪ್ ಒಂಜಿ ಫೋಟೋಗ್ರಾಫ್ ಆಯ್ತು ಆರ್ಮಿ ಇಂಡಿಯನ್ ಆರ್ಮಿ ದಕ್ಕಲು ಒಂಜಿ ಬಾರ್ಡರ್ ಒಂಜಿ ಬ್ಯಾನರ್ ಬತ್ತ ದಿತ್ತೇನೆ ಚೈನಾದ ಮೆಟಲ್ ದಿತ್ತುಂಡು ಬಲ್ಲಿ ಅಕ್ಕಲು ನಂಗೆ ಗುಂಡು ಹಾಕೋದು ಅಂಚಾದ ನಾವು ಟೈಅಪ್ ಕ್ಯಾನ್ಸಲ್ ಮಾಡ್ತೀನಿ ಮಾತ್ರ ಹೆಂಗೆ ಬೇಜಾರು ದಯ ಬಂದಾಗ ಖಂಡಿತವಾದ ವಿಜಯಣ್ಣನ ಜಡ್ಡೆ ಮದಿಪು ನಂಗೆ ಕಾಸು ಮುಖ್ಯ ಅತ್ತು ದೇಶ ಮುಖ್ಯ ಒಂದು ಮಾತಿರಲ್ಲ ಮಾತ್ರ ಏನು ಐಕತ್ರ ಪಂಪಿನತ್ತು ಥ್ಯಾಂಕ್ ಯು ಫಾರ್ 30 ಬುಟ್ನಿಗೆ ಆ ಪೂಜೆ ಎಲ್ಲ ಚೈನಾ ಮೇಲೆ ಯೂಸ್ ಮಾಡ್ಬಾರೆ ಮಾತ್ರ ಹಿಂಗೆ ಬೇಜಾರು ಬೇಕಾ ಒಂದು 4 ದಿನ ದುಂಬಿ ಏನು ಪೇಪರ್ ತುಯ್ಯ ಚೈನಾದ ಇಂಪೋರ್ಟು ಒಂದು 20% ಜಾಸ್ತಿ ಆತ ನನಗೆ ಅಂಚಾದ ಹೆಂಗೆ ಒಂಚು ಬೇಜಾರು ನಾವು ಬಕ್ಕಲ್ಲ ಉರಾಣಿ ಏನು ಪೇಪರ್ ಒಳ್ಳೆ ಎಕನಾಮಿಕ್ ಟೈಮ್ಸ್ ಪೇಪರ್ ತುಯ್ಯ ಚೈನಾ ಇಂಪೋರ್ಟ್ ಫ್ರಮ್ ಚೈನಾ ಈಸ್ ಇನ್ಕ್ರೀಸ್ಡ್ ಬೈ 20% ಎಂದು ಅಂಚಾದ ಇಡೀ ದೇಶದ ಅಟ್ಲೀಸ್ಟ್ ದಕ್ಷಿಣ ಕನ್ನಡ ನಮ್ಮ ಮೆಲ್ಲ ಒಂಜಿ ಎಕ್ಸಾಂಪಲ್ ಕೊರೋಡು ನಮ್ಮ ಚೈನಾದ ಮೇಲೆ ಯೂಸ್ ಮಾಡ್ತಾರೆ ಬಂದಿದ್ದು. ಥ್ಯಾಂಕ್ ಯು ವೆರಿ ಮಚ್. ಖಂಡಿತ ಕೆಲಸ ಮುಲ್ಪಡ್ತೆ ಶುರುವಾಡು ಬಂದು ಬನೊಂದು ತೀರ್ಪುಗಾರರೆಗ್ಲ ಭಿನ್ನಾದಿಗಡ ಕುಲ್ದು ಮದಿಪು ಕೊರ್ನ ಭಿನ್ನರೆಗ್ಲ ಅಂಚನೆ ಅಭಿನಮಲ್ದಿನ ಈ ಕಲಾವಿದರೆಗ್ಲ ಬೆರಿ ಬೊಟ್ಟುದು ನಮ್ಮ ದುಂಬು ಕಡಪುಡು ಚಿತ್ತಿನ ನಮ್ಮ ಪ್ರಾಯೋಜಕರೆಗ್ಲ ಇಡೀ ಬಲೆ ತೆಲಿಪಲ್ಲಿ ನಿಕಲ್ ಇಲ್ಲ ಬಾಕಿಲ್ಲ ಕನ್ಪಾವನ ಚಿತ್ತಿನ ಕೆಲಸ ಮಲ್ದು ದುಪ್ಪನ ತಂತ್ರಜ್ಞರ ಇಡೀ ಕೋಟದಾಗಲೆಗ್ಲ ಒಟ್ಟುಗು ನೆತ್ತ ದುಂಬು ಪಿರೋಡ್ ಸಾಕಾರ ಮಲ್ದಿನ ಮಾತೆರೆಗ್ಲ ಒಂಜೆ ಪಾತ್ರೆ ಉಡಲಗಂತದ್ದು ಸೊಲ್ಮೇನ್ ಸಂದಾವ್ ನಿರಿತ ಗಿಡದಾಗಪ್ಪ ಸೊಲ್ಮೇನ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.